ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿಗೆ ಇನಿ ಮಣುಲಿದ ಒಂಜಿ ಗ್ರೇವಿ ಮಲ್ತು ತೋಜಾವೆ ಮಸ್ತ್ ಟೇಸ್ಟ್ ಲ ಆಪುಂಡು ಬೊಕ ಡಿಫರೆಂಟ್ ಲ ಉಂಡು. ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೇನಿತ್ತು ಮಣುಲಿಗೆ ತಂದೆ ಇದನ್ನ ಲೈಕ್ ಮಲ್ತು ಕ್ಲೀನ್ ಮಲ್ಪೊಡು ನೀರಿಗೆ ಪಾಡ್ದಿಗೆ ತಂದೆನ ಮತ್ತೆ ಕ್ಲೀನ್ ಮಲ್ತೊನ್ವೆ ಫಸ್ಟ್ ಉಂದೆನ ಮತ್ತೆ ಮಣುಲಿನ ಕಟ್ ಮಲ್ಪನ ರೆಡ್ ಸೈಡ್ ಲ ಕಟ್ ಮಲ್ಪೊಡು ಇಂಚ ಉಂದೆನಿತ್ತೆ ನಾಲ್ ಪಾರ್ಟ್ ಮಲ್ತದ ಕಟ್ ಮಲ್ಪೊಡು ಫುಲ್ ಇಡೀ ಕಟ್ ಮಲ್ಪರೆ ಬಲ್ಲಿ ಲಾಸ್ಟ್ ದಿಯೋಡು ಎಂಚ ಪಂತೂಲೆ ಒಂದು ಏನೊಂದೊಂಜಿ ಡಿಫ್ರೆಂಟ್ ಟೈಪ್ ಗ್ರೇವಿ ಮಲ್ತೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ಒಂದು ಮಾತೆಕ್ಲ ಎಡ್ಡೆ ಆಪುಂಡು ನಮ್ಮ ಚಪಾತಿಗ್ ಬೊಕ್ಕ ನುಪ್ಪುಗು ರಡ್ಡೆಕ್ಲ ಸೂಟ್ ಆಪುಂಡು. ಇಂಚ ಪೂರ ಮಣುಲಿಲ ಕಟ್ ಮಲ್ತಿಗೆ ತೊಂದೇನು ನಿಗುಲೂರ ಇಂಚ ಟ್ರೈ ಮಲ್ತು ತೂಲೆ ಒಂದೇನು. ಇತ್ತೆ ಗ್ರೇವಿ ಮಲ್ಪರೆಗ್ ಏನೊಂಜಿ ರಡ್ಡು ಟೊಮೆಟೊಲ ಮೂಜಿ ನೀರುಳ್ಳಿಲ ಕಟ್ ಮಲ್ತದು ಮಿಕ್ಸಿ ಜಾರ್ ಪಾಡ್ಗೆ ತಂದೆ ಒಂದಿನ ಗ್ರೈಂಡ್ ಮಲ್ತೊನ್ವೆ. ಒಂಜಿ ಕಡಾಯಿ ದಿತ್ತೆ ಆ ಕಡಾಯಿಗೆ ಯಾನು ಒಂಜಿ 10 ಚಮಚದಾತ್ ಎಣ್ಣೆ ಪಾಡ್ದೆನಿಕ್ ಎಣ್ಣೆ ಬೆಚ್ಚಾಯ್ನಿಕ್ ಇತ್ತೇನು ಒಂದು ಮಣುಲಿನ ಪಾಡೊಂದುಲ್ಲೆ ಒಂದು ಎಣ್ಣೆಡು ಮಣುಲಿ ಫ್ರೈ ಮಲ್ಪೊಡು. ಎಣ್ಣೆ ಒಂಚೂರು ಐಕೆ ಜಾಸ್ತಿ ದೀತೀನಿ ಬೊಕ್ಕ ಫ್ರೈ ಆಯಿ ಬೊಕ್ಕ ಎಣ್ಣೆ ಎಕ್ಸ್ಟ್ರಾ ಎಣ್ಣೆ ಉಂಡ ಗಿಪ್ಪು ಎಣ್ಣೆಟ್ಟು ಲೈಕ್ ಫ್ರೈ ಆವಡುಂದು ಮಣುಲಿ ಫಾಸ್ಟ್ ಗ್ಯಾಸ್ ಫ್ರೈ ಮಲ್ಪಲೆ ಉಂದು. ಇದು ಫ್ರೈ ಆನ್ ಬೈದುಂಡು ಈತ್ ಫ್ರೈ ಅಂಡಯ್ಯ ಉಂಡು ಜಾಸ್ತಿ ಕಲರ್ ಚೇಂಜ್ ಆವಡ್ ಪಂದಿಚ್ಚಿ ಒಂತೆ ಕಲರ್ ಚೇಂಜ್ ಆನಾಗ ಗಿಪ್ಲೆ ಒಂದಿನ ಇದೊಂದು ಫ್ರೈ ಆತುಂಡು. ಏನೊಂದಿನ ಒಂಜಿ ಪ್ಲೇಟಿಗೆ ಗಿಪ್ಪುವೆ ಎಣ್ಣೆ ಪೂರ ಅರ್ತದ್ಗೆ ತೊನ್ಲೆ. ಒಂದು ಖಾಲಿ ಚಪಾತಿ ದೋಸೆಗೆ ಎತ್ತು ನುಪ್ಪುಗ್ಲ ಎಡ್ಡೆ ಸುಟ್ಟಪ್ಪನೊಂದು ನಿಗುಲೋರ ಟ್ರೈ ಮಲ್ಪಲೆ ಇಂಚ. ಇತ್ತೆ ಒಂದಿನ ಪೂರ ಫ್ರೈ ಮಲ್ತಿದ್ನೆ ಗೆತ್ತೆ ಪ್ಲೇಟಿಗೆ ನೆಟ್ ಎಣ್ಣೆ ಮಸ್ತ್ ಉಂಡು. ಇತ್ತೆ ನೆಟ್ ಎಣ್ಣೆ ಎಕ್ಸ್ಟ್ರಾ ಏತುಂಡು ಇಂಕೊಂಚ 3 ಚಮಚದ ಎಣ್ಣೆ ಅವನ ಗೆತ್ತದು ಇತ್ತೆ ದಿಯನ ನೆಕ್ ಒಗ್ಗರಣೆಗೆ ಸೋಪ್ ಬಡಿ ಸೋಪ್ ಪಡೆ ಒಂಜಿ ಅರ್ಧ ಚಮಚದತ್ತೆ ತೇಜ್ ಪತ್ತ ಚಕ್ಕೆ ಲವಂಗ ಬೊಕ್ಕ ಏಲಕ್ಕಿ ಪಾಡೊಂದುಲ್ಲೆ ನೆಕ್ ಎನ್ ಬೇತೆ ಗರಂ ಮಸಾಲ ಪಾಡೊಂದಿಜ್ಜಿ ಖಾಲಿ ಉಂದೆ ಪಾಡೊಂದುಲ್ಲೆ. ಇತ್ತೆ ಬೇರ್ ಸೊಪ್ಪು ಅಂತೆ ಪಾಡಿ ನೆಕ್ ಒಂದು ಒಗ್ಗರಣೆ ಕಾಯೊಂದು ಬೈದುಂಡು. ಒಂದು ಕಾಯಿನ ಬೈದಿನೆಕ್ ನೀರುಳ್ಳಿ ಬೊಕ್ಕ ಟೊಮೆಟೊದ ಪೇಸ್ಟ್ ಮಲ್ತದಿತ್ತೇನ ಅವೇನ್ ಪಾಡೊಂದುಲ್ಲೆ. ಮತ್ತೆ ಮಾತ್ರ ಗ್ಯಾಸ್ ಒಂಚೂರು ಸ್ಲೋ ದಿಲೆ ಒಂದು ಚೂರು ಫ್ರೈ ಆವಡು. ಇತ್ತೇನು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂಡ ಒಂಜಿ ಚಮಚದಾತ್ ನಿಕಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಜ್ಜಿಂದಂಡ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ ಸಣ್ಣ ಕಟ್ ಮಲ್ತಲ ಪಾಡೊಲಿ ನಿಕ್ ಫಸ್ಟ್ ಡೇ ಒಗ್ಗರಣೆಗೆ ಪಾಡ್ದಿಪ್ಪಲೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಿನಿ ಪಾಡು ಜರಂಡ ಕಟ್ ಮಲ್ತ್ ಪಾಡ್ನಂಡ ಒಗ್ಗರಣೆ ದೀನದಗನೆ ಪಾಡ್ಲೇವಿನ. ಇತ್ತೆ ನೆಕ್ಕೆ ಒಂತೆ ನೀರು ಪಾಡಿಯೆ ಗ್ರೇವಿ ಎದ್ಬೋಡು ಅಂಚ ತೂದ್ ನೀರು ಪಾಡ್ಲೆ ಒಂದು ಕೊದ್ದಿ ನಡ್ಬಕ್ಕ ಬೊಕ್ಕಲ ಒಂತೆ ದಪ್ಪ ಆಪುಂಡು. ನೀರುಳ್ಳಿದ ನಮ್ಮ ಪೇಸ್ಟ್ ಮಲ್ತದೆ ಗ್ರೇವಿ ಮಲ್ತಡ ಅವು ಕೊದ್ದಿದಾಯಿ ಬೊಕ್ಕ ಒಂತೆ ಚಪ್ಪೆ ಬನ್ನ ದಪ್ಪ ದಪ್ಪ ಆಪುಂಡು ಐಕಾದ್ ನಿಗಲ ನೀರು ಏತ್ ಬೋಡು ತೂದ್ ಪಾಡೊನ್ಲೆ ಇತ್ತೆ ನೆಕ್ ಧನಿಯಾ ಪೌಡರ್ ಪಾಡಿಯೆ ಒಂಜಿ ಚಮಚ ತಾತ್ ಧನಿಯಾ ಪೌಡರ್ ಪಾಡುಂಡೆ ಇತ್ತೆ ಖಾರಗ್ ಬೊಡಿ ತಿನಾತ್ ಮುಂಚಿದ ಪೊಡಿ ಮಸ್ತ್ ಸ್ಪೈಸಿ ಪೋಡುಂದಾಂಡ ಕಾಯಿ ಮುಂಚಿಲ ಪಾಡೊನೊಲಿ ನೆಕ್ ಅಂಡ ಇತ್ತೆ ಸೆಕೆಕ್ ಜಾಸ್ತಿ ಖಾರ ತಿನ್ರೆ ಆಪುಜಿ ಅಂಚಾದ್ ಲಿಮಿಟೆಡ್ ಖಾರ ತಿನ್ಪಿನಂಡ ಮುಂಚಿದ ಪೊಡಿ ಪಾಡ್ನೆ ನೆಯ್ಯ ಉಂಡು ನೆತ ಗ್ರೇವಿದ ಕಲರ್ಲ ಮಸ್ತ್ ಶೋಕ್ ಬೈದುಂಡು ಟೇಸ್ಟ್ಲ ಎಡ್ಡೆ ಉಂಡು ಸ್ಮೆಲ್ ಲಾಯ್ಕುಂಡು ನೆತ್ತ ಚನಿಕುಲು ವರ ಟ್ರೈ ಮಲ್ತದ ತೂಲೆ ಏಪಲ ಮಣುಲಿ ನಮ್ಮ ಇಂಚ ಗ್ರೇವಿ ಮಲ್ತಡ ಟೇಸ್ಟ್ ಆಪುಜಿ ಇಂಚ ಟೇಸ್ಟ್ ಆಪುಂಡು ಮಸ್ತ್ then ಮಂಜಲ್ದ ಪೊಡಿಲ ಪಾಡುಂಡೆ ನಿಕ್ ಮಣುಲಿದ ಸುಕ್ಕನೆ ಮಸ್ತ್ ರುಚಿ ಆಪಿನಿ ಗ್ರೇವಿ ಅಪ್ಪಲ ತಾರೈ ಪಾಡು ಮಲ್ತಡಮ ಟೇಸ್ಟ್ ಆಪುಜಿ ಯಾಕದ ಇಂಚ ಟ್ರೈ ಮಲ್ತುಲೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಅಂಚದ ನಿಕಲೊಟ್ಟುಂದೇನು ಶೇರ್ ಮಲ್ಪುನು ಇತ್ತೆ ಮೇನ್ ಬೊಡಿತಿನ ರುಚಿಗೆ ಬೊಡಿತಿನ ಉಪ್ಪು ಪಾಡುಂಡೇನು ಉಪ್ಪು ಪಾಡ್ದಿತ್ತು ಜನ ಮಣುಲಿ ಫ್ರೈ ಮಲ್ಪನಲೆ ಅಂದಲ್ಲ ಉಪ್ಪು ಪಾಡ್ದಿಚ್ಚಿ ಗ್ರೇವಿ ಬಕ್ಕ ಮಣುಲಿ ರಡ್ಡೆಗೆ ಒಟ್ಟುಗ್ಲು ಉಪ್ಪು ಪಾಡುಂಡೆ ಉಪ್ಪು ಪಾಡ್ದ ಬೊಕ್ಕಲ ಸರಿ ವರ ಕುದಿ ಬರೋಡು ಸರಿ ಕುದಿ ಬರೋದುಂಡು gas fast low ಮಲ್ಪಲೆ ದಪ್ಪ ಇಪ್ಪುಂಡು ಅವ್ರು ಅಟ್ಟುಂಡು ಇತ್ತೆ ಫ್ರೈ ಮಲ್ತಿತ್ತಿನ ಮಣುಲಿನ ಪಾಡುಂಡೆ ನೈಕ್ ನಮ್ಮ ತಿಕ್ಕದ ಗ್ರೇವಿ ಮಲ್ತಡ ಅವು ಕೊದ್ದಿಯೊಂದು ಬನ್ನ ಆಯ್ತಾ ಒಂದಿಟ್ಟು ಕೊದ್ದಿಯದು ಬನ್ನಗರ ಅಟ್ಟು ಉಂಡು ಅವು ಒಂಚ ಯಾಕದು ಸ್ಲೋ ಮಲ್ಪಲೆ ವರ ಗ್ಯಾಸ್ ಬೊಕ್ಕ ಫಾಸ್ಟ್ ಮಲ್ದ ಅಂಚ ಕೊದ್ದಿಯದು ರೆಡಿ ಮಲ್ತೊನ್ಲೆ ಮಸ್ತ್ ಎಡ್ಡೆ ಕಮ್ಮೆನೆಲ್ಲ ಬರ್ಪುಂಡು ಇತ್ತೆ ಒಂಜಿ ಚಮಚದತ್ತು ಬಟರ್ ಪಾಡುಂಡೆ ನಿಕ್ ರೆಡಿ ಅವನ್ ಬೈದುಂಡು ಇತ್ತೆ ಒಂದು ಗ್ರೇವಿ ಒಂತೆ ನೀರು ನೀರೇ ತೋಜೊಂದುಂಡು ಅಂಡ ಒಂದು ಸರಿ ಕೊದ್ದಿ ಚಪ್ಪೆನ ಕೂಡ ದಪ್ಪ ಆಪುಂಡು ಕದಿ ಹದಕ್ ಮಲ್ತುಗೆ ತೊಂದೇನು ನಿಕಲಿಗೆ ಎಂಚ ಬೋಡು ಅಂಚ ನಿಕುಲ್ ನೀರು ಪಾಡೊಂದು ಅವೆನ್ ರೆಡಿ ಮಲ್ಪಲೆ ಇತ್ತೆ ಸರಿ ಕೊದ್ದಿಯೋಡು ಮಾತ್ರ ಮಣುಲಿಲ ಉಪ್ಪು ಇತ್ತು ನೋಡು ಸರಿ ಇಟ್ಟು ಇತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುಂಡೇನು ಎನ್ನ ಮಣ್ಣುಲಿದ ಗ್ರೇವಿ ರೆಡಿ ಆತಂಡು ನಿಕ್ಕುಲೊರ ಇಂಚ ಟ್ರೈ ಮಲ್ತುಲೆ ತಾರೈದೆಲ್ಲ ಬೋರ್ಡ್ ಬಂದ ಅಗತ್ಯನೆ ಇಚ್ಚಿನಿಕ್ ತಾರೈ ಪಾಡಂದೇನೆ ಏತ್ ರುಚಿ ಆಪುಂಡು ತುಲ್ಲೆ ನಿಗುಲ್ಲ ಮಣ್ಣುಲಿ ನಮ್ಮ ರಸ ಮಲ್ಪೂಜ ಇಜ್ಜಿಂದ ಇಂಚಪುರ ಮಲ್ತಂಡ ಅತ್ತ ಟೇಸ್ಟ್ಲ ಒಂಚೂರು ಡಿಫ್ರೆಂಟ್ ಇಪ್ಪುಂಡು ಬೊಕ್ಕ ತಿನ್ರೆಗ್ಲ ಮಸ್ತ್ ರುಚಿ ಆಪುಂಡು ಸರಿ ಕೊದ್ದಿಂಡು ಎನ್ನ ರೆಡಿ ಆತಂಡು ಇಂಚ ನಿಗುಲ್ ಟ್ರೈ ಮಲ್ಪಲೆ ನಿಕಲ್ನ ಎಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ಪಲೆ. Okay, bye.